ಹಾಯ್ ಯಾನಿ ನಿನಿಗಲೆ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ತು ತೋಜಾಂದುಲ್ಲೆ ಅವೇ ಮಿನಿ ಡ್ರೈ ಸಮೋಸ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇನಿ ಯಾನ್ ಮಲ್ಪುನ ರೆಸಿಪಿ ಮಸ್ತ್ ಎಡ್ಡೆ ರೆಸಿಪಿ ನಿಕಲೆ ಗೊಡೆಲ ಟ್ರಾವೆಲ್ ಮಲ್ಪುಂಡಾಂಡ ಸ್ಟೋರ್ ಮಲ್ತ್ ದೀವರೆ ಆಪುಂಡು ಡ್ರೈ ಸಮೋಸ ಅಂಚನೆ ಇರ್ಲ ಗೆಸ್ಟ್ ನಗುಲು ಬರ್ಪೆರಿಂದಾಂಡ ಇಜ್ಜಿನ ಜೋಕುಲೆಗೋಸ್ಕರ ಒಂಜಿ ದಿನ ಮಲ್ತಡ 10-15 ದಿನ ಉಂದೆನ್ ದೀವರೆ ಆಪುಂಡು ಅಂಚಿತ್ತಿನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ನಿಕುಲು ಒಂದೆನ್ ಟ್ರೈ ಮಲ್ತುದು ಬೊಕ ಎಂಚಾನ್ ಪಂದೆ ಎಂಕ್ ಕಮೆಂಟ್ಲ ಮಲ್ಪಲೆ ಉಂದೆನ್ ಎಂಚ ಮಲ್ಪುನು ಪಂದೆ ನಿಕಲೆ ತೋಜಾವೆ ಮಿನಿ ಡ್ರೈ ಸಮೋಸ ಎಂಚ ಮಲ್ಪುನು ಪಂದೆನ್ ಈಸಿ ಮೆಥಡ್ ನಿಕಲೆಗಿತ್ತೆ ಪನೊಂದುಲ್ಲೆ ಐಕ್ ಬೋಡಾಯಿನ ಮೇನ್ ಇಂಗ್ರೀಡಿಯೆಂಟ್ ಫಸ್ಟ್ ನಿಕಲೆ ತೋಜಾವೆ ಒಂಜಿ ಅರ್ಧ ಬೌಲ್ ದಾದ್ ಏನು ಮಿಕ್ಸ್ಚರ್ ಗೆತ್ತೊಂದೆ ಪೂರ ಮಿಕ್ಸ್ಚರ್ಲ ಕಾರದ ಮಿಕ್ಸ್ ಇತ್ತಿನ ಅಂಚನೆ ಕಾಲ್ ಕಪ್ಪು ದಾತ್ ಎಡ್ಮೆ ಬೊಲ್ದು ಎಡ್ಮೆ ತಿಲ್ ಅಂಚನೆ ಬಾರಿಕ್ ಸೇವ್ ಒಂದು ಕಾರದಾತ್ ಒಂದು ಮೂಜೆಟ್ ಸೇವ್ ಬೊಕ್ಕ ಮಿಕ್ಸ್ಚರ್ ನಾನು ಮಿಕ್ಸಿ ಜಾರ್ಗ್ ಪಾಡ್ದು ಗ್ರೈಂಡ್ ಮಲ್ತ ನೋಡು ಒಂದು ರಡ್ಡೆನ್ನ ಪಾಡ್ದು ಸಣ್ಣ ಪುಡಿ ಮಲ್ತದು ಗೆತ್ತೊಂಡು ಒಂದಿನ ನಿಕ್ಕೆ ಇತ್ತೆಲ್ಲ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಸಕ್ಕರೆ ಪಾಡೊನಲ್ಲಿ ಯಾನ್ ಇತ್ತೆ ಪಾಡ್ದಿಜಿ ಇತ್ತೆ ಒಂದೆನೆ ಯಾನ್ ಸರಿ ಪೊಡಿ ಮಲ್ತದು ಗೆತ್ತೊಂಡೆ ಇತ್ತೆ ಒಂಚೂರು ಕೊತ್ತುದು ಎಡ್ಮೆನ್ನ ನೆಕ್ ಪಾಡೊಂದುಲ್ಲೆ ಎಡ್ಮೆ ಪಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಬೊಕ ತಿನ್ನಗ ಬಾಯಿಗೆ ತಿಕ್ಕುಂಡು ಎಡ್ಡೆ ಆಪುಂಡು ರುಚಿ ಎಡ್ಡೆ ಪೂಣ್ಣೆತ್ತ ನೆನ್ ಮಿಕ್ಸ್ ಮಲ್ತೊಂಡೆನ್ ಇತ್ತೆ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್ಯಿ ಬೆಚ್ಚ ಮಲ್ತ್ ಪಾಡಿಯ ಯಾನ್ ದಾಯಕ್ ಪಂಡ ಒಂದು ಮಸ್ತ್ ಡ್ರೈ ಉಪ್ಪುಂಡು ಡ್ರೈ ಇತ್ತಂಡ ಸಮೋಸಗ್ ಮಸಾಲ ಜಿಂಜಾನಗ ಒಂದು ಪುಡಿ ಪುಡಿ ಇತ್ತಂಡ ಬಿರ್ಕುಂಡು ಐಕ್ ಅದೊಂಚೂರು ಮಾಯ್ಸ್ಚರ್ ಇಪ್ಪುಡು ಐಕ್ ಅಂಚ ಪಾಡೊಂದುಲ್ಲೆನ್ ಇತ್ತೆ ಚಾಟ್ ಮಸಾಲ ಪಾಡುಂಡೆ ಒಂಜಿ ಸ್ಪೂನ್ ದಾತ್ ಚಾಟ್ ಮಸಾಲ ಬೊಕ ಕಾರಕ್ ಬೋಡಿ ತಿನ್ನತ್ ಮುಂಚಿದ ಪೊಡಿಲ್ನ ಪಾಡೊಂಡೆ ಸರಿ ಮಿಕ್ಸ್ ಮಲ್ಪೊಡು ಚಾಟ್ ಮಸಾಲ ಪಾಂಡ ನೆಟ್ಟ್ ಕಟ್ಟ ಮಿಟ್ಟ ಟೇಸ್ಟ್ ಬರ್ಪುಂಡು ಎಡ್ಡೆಡ್ ಒಂದೆನ್ ಪೂರ ಮಿಕ್ಸ್ ಮಲ್ತೊಂಡೆ ಪೂರ ಇಂಚನೆಗಳು ಟ್ರೈ ಮಲ್ತದು ತೂಲೆ ಇತ್ತೆ ಅನ್ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ಪುಡಿ ಮಲ್ತಲ ಪಾಡೊಲಿ ಅನ್ ಪುಡಿ ಪಾಡೊಂದಿಜ್ಜಿ ಒಂದು ಇಡೀ ಸಕ್ಕರೆ ಪಾಡ್ನೆತ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ಪಂದೆನ್ ಇಡೀ ಚೆನೆ ಸಕ್ಕರೆ ಪಾಡೊಂದುಲ್ಲೆ ನೆಕ್ ಎನ್ನ ಮಸಾಲ ರೆಡಿ ಆಂಡ್ ಇತ್ತೆ ಯಾನ್ ಒಂಜಿ ಕಪ್ಪು ದಾತ್ ಮೈದಾ ಹಿಟ್ಟಿಗೆ ತಂದೆ ನೆಕ್ ರುಚಿಗ್ ಬೋಡಾಯಿನದು ಉಪ್ಪು ಪಾಡೊಂದುಲ್ಲೆನ್ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಅಜ್ವೈನ್ ಓಮ ಪಾಡೊಂದುಲ್ಲೆ ಸಮೋಸಗ್ ಉಂದು ಪಾಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪಂದ್ ಇತ್ತೆ ಯಾನ್ ನೆಕ್ ಒಂಜಿ 2 ಸ್ಪೂನ್ ದಾತ್ ನೆಯ್ಯಿ ಪಾಡೊಂದುಲ್ಲೆ ನೆಯ್ಯಿದ ಬದಲಿಗ್ ಎಣ್ಣೆಲ ಪಾಡೊನೊಲಿ ಫಸ್ಟ್ ನೀರ್ ಪಾಡ್ದ್ ಹಿಟ್ ಹದ ಮಲ್ಪೊಡು ದುಂಬು ಸರಿ ಇಟ್ ಕೈಟ್ಡ್ ಒಂದೆನ್ ಮಿಕ್ಸ್ ಮಲ್ತು ನೋಡು ನೆಯ್ಯಿ ಇಜ್ಜಿಂಡ ಎಣ್ಣೆ ಪಾಡೊಂದೆನ್ ಏಟ್ಟುದೊಟ್ಟುಗು ಮಿಕ್ಸ್ ಮಲ್ತಾದ್ ಬೊಕ್ಕ ನೀರು ಒಂತೆಂತೆ ಪಾಡ್ದ್ ಹಿಟ್ ಹದ ಮಲ್ಪೊಡು ಇತ್ತೆ ಅನ್ನೆಕ್ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರ್ ಗೆತ್ತೊಂದೆ ಒಂತೆನೆ ಪಾಡ್ದ್ ಹಿಟ್ಟನ್ ಹದ ಮಲ್ತ್ ಗೆತ್ತೊನ್ವೆ ಹಿಟ್ಟುಲಂಚನೆ ಮಸ್ತ್ ನೀರ್ ಆವರೆಗೆ ಬಲ್ಲಿ ಚಪಾತಿ ಹಿಟ್ಟು ಹಿಡ್ದು ಒಂತೆ ಕಡಕ್ಕೆ ಇಪ್ಪೊಡು ಇಂಚ ಹದ ಇಪ್ಪೊಡು ಟೈಟ್ ಇಪ್ಪೊಡು ಹಿಟ್ಟು ಮಸ್ತ್ ಸಾಫ್ಟ್ ಆದಿಪ್ಪರೆ ಬಲ್ಲಿ ಇತ್ತೆ ಅನ್ನೆಕ್ ಒಂಜಿ ಬಾಯಿ ಮುಚ್ಚಿದು ಒಂಜಿ 10 ನಿಮಿಷ ಬುಡ್ಪೆ ಇಂಚನೆ 10 ನಿಮಿಷದ ಬೊಕ್ಕ ಹಿಟ್ಟು ಎಂಚ ಆತಂಡ ತೋಜಾವೆ ಹಿಟ್ಟಿನ ಇಂಚ ರೆಡಿ ಮಲ್ತದ್ ಗೆತ್ತೊಂದೆ ಒಂದೆನ್ ಒಂಜೇಲ್ ಸೈಜಡ್ ಪೀಸ್ ಕಟ್ ಮಲ್ತು ಗೆತ್ತೊನ್ವೆನ್
ಸೈಜ್ ಒಂಜಿ ಲೆಕ್ಕ ಕಟ್ ಮಲ್ತಿಗೆ ತೊಂಡೆ ಒಂದೇನು ಉಂಡೆದ ಲೆಕ್ಕ ಮಲ್ಪೇನ ಒಂದೇನೇನು ಓವಲ್ ಶೇಪಡ್ ಲಾಟದ್ಗೆ ತೊನ್ವೆ నేను మిడిల్ రెడ్ పార్ట్ మల్తికిತ್ತು ನೋಡು నేను ಫಸ್ಟ್ ನಿಗಲೆ ತೋಜವೆ ಸಮೋಸ ಇಂಚ ಮಲ್ಪೊಡು ಬಂದು ಇಂಚ ದೀದ್ నేను ಪ್ಯಾಕ್ ಮಲ್ಪೊಡು ಫಸ್ಟ್ ಸೈಡ್ಗೆ ಚೂರು ಮೈದಡ್ నేను ಮೈದನ ಚೂರು ನೀರು ಪಾಡ್ದು ಅಂಟದ ಲೆಕ್ಕ ಮಲ್ತದು ಅಂಟು ಮಲ್ಪೊಡು ಇಚ್ಚಿಂದಂಟ ಅವು ಮಸಾಲ ಪಾಡಿಬಕ್ಕ ಬುಡ್ಪುಂಡು ಎಣ್ಣೆಗೆ ಪಾಡ್ನಾಗ मसाला किचन जावे ಒಂದು ಸೈಡ್ಗೆ ಲಂಚನೆ ಇತ್ತಿದೆ ಪಸೆ ತಾಗವಡು ನೀರು ಪಾಡ್ದು ಅದೊಂದು ಗಮ್ದ ಲೆಕ್ಕ ಹಾಕೊಂಡು ಅಂಟಂಟು ಹಾಕೊಂಡು ಸರಿಯಾದ ಪತ್ತದ ಕುಲ್ಲುಂಡು ಒಂದು ಎಣ್ಣೆಗೆ ಪಾಡ್ನಲ್ಲ ಅದೆಲ್ಲ ಬುಡ್ಪುಚ್ಚಿ ಎಡ್ಡೆ ರೀತಿಡು ಸಮೋಸ ಹಾಪುಣೊಂದು ನಾನು ರೆಡಿ ಮಲ್ತಿಗಿತ್ತೊಂಡೆ ನಾನು ಅವರಿ ದಿನ ಸಮೋಸನ ಇಂಚನೆ ಮಲ್ತಿದ್ಕಿತ್ತೊನ್ವೆ ಇಂಚಿಡು ಎಣ್ಣೆ ಬೆಚ್ಚೋಗ್ಲದಿತ್ತೆ ಎಣ್ಣೆ ಮಸ್ತ್ ಬೆಚ್ಚಾದಿಪ್ಪರೆ ಬಲ್ಲಿ ಅದಾ ಬೆಚ್ಚಾನಾಗ ಸಮೋಸನೆಕ್ ಪಾಡೋಡು ರೆಡಿ ಮಲ್ತಿದ್ನ ಸಮೋಸನು ಫ್ರೈ ಮಲ್ಪರೆ ಎಣ್ಣೆಗೆ ಪಾಡೊಂದುಲ್ಲೆ ಒಂದು ಮಸ್ತ್ ದಿನ ಸ್ಟೋರ್ ಮಲ್ತು ದೀವರ ಹಾಪುಂಡು 17-15 ದಿನ ದೀವರ ಹಾಪುಂಡು ಅಂಚದು ಸ್ಲೋ ಗ್ಯಾಸ್ ಇಡು ಒಂದೇನು ಫ್ರೈ ಮಲ್ಪೊಡು ನೆಟ್ಟು ಹಿಟ್ಟದಲ್ಲ ಪಜ್ಜಿ ಪರೆ ಬಲ್ಲಿ ಸರಿಯಾದ ಫ್ರೈ ಆದಿಪ್ಪೊಡು ಸ್ಲೋ ಗ್ಯಾಸ್ ಇಡು ಒಂದೇನು ಟರ್ನ್ ಮಲ್ತದು ಒಂದೇನು ಫ್ರೈ ಮಲ್ತಿದ್ದಿಗೆತ್ತು ನೋಡು ಒಂಜೇ ಸೈಡ್ ಫ್ರೈ ಆರೆ ಬುಡೋಡು ಚಿಂಚನೆ ಟರ್ನ್ ಮಲ್ತೊಂದು ಇಪ್ಪುಲೆ ಒಂಜೇ ಸೈಡ್ ಬುಂಡ ಒಂಜಿ ಸೈಡ್ ಸರಿಯಾದ ಕಾಯಿ ಉಂಡು ಒಂಜಿ ಸೈಡ್ ಕಾಯಿ ದಿಪ್ಪುಜಿ ಸ್ಲೋ ಫ್ಲೇಮ್ ದೀದು నేను ಫ್ರೈ ಮಲ್ತಿರಂದಂಡ ನಿಕಲೆ ಮಸ್ತ್ ದಿನ ದೀದು ಎಡ್ಡೆ ಟೇಸ್ಟ್ ಐನ ಸಮೋಸ ರೆಡಿ ಆಪುಂಡು ನೆತ್ತ ಕಲರ್ ತೂವನ ಕನಗಿಲ ಅಂದ ಜಾತಿ ಇಪ್ಪು ಎಂಚ ಫ್ರೈ ಮಲ್ಪೊಡು ಬಂದು ಒಂದು ಫ್ರೈ ಒಂದು ಬೈದುಂಡು ಎಡ್ಡೆಡು ಇದನ್ನು ಗೆಪ್ಪು ಎಣ್ಣೆ ಹಿಡ್ದು ಒಂಚು ಪ್ಲೇಟ್ಗೆ ಟಿಶ್ಯೂ ಪೇಪರ್ ಪಾಡ್ದು ಗೆಪ್ಪೋಡು ಅದಾಗ ಎಣ್ಣೆಲ್ಲ ಪೂರ ಒಯ್ತು ನೋಡು ನಾನು ಒರಿದಿನ ಇಂಚನೆ ಫ್ರೈ ಮಲ್ತಿದ್ಗೆ ತೊನ್ವೆ ಮಸ್ತ್ ದಿನ ಸ್ಟೋರ್ ಮಲ್ತಿಪಿ ನಂಚಿತನ ಇನ್ನ ಸಮೋಸ ರೆಡಿ ಆತಂಡು ನಿಕುಲ್ಲ ಎಂಚ ಟ್ರೈ ಮಲ್ಪಲೆ ಕನಿಕಲ್ಲ ಎಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಇತ್ತೆ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆತನ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಓಕೆ ಬಾಯ್.